ಓಕೆ ನನ್ನ ಹಸ್ಬೆಂಡ್ ಬರ್ತಾರೆ ಸೊ ಬಲಸ್ಗರಿ ಯಾನುಂಡೆ ಬೊಕ್ಕ ಗಹನ್ ಲವಣಸ್ ಮಲ್ತಿ ಯಾ ಗುಚ್ಚಿನ್ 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 ಎಕ್ಸ್ಕ್ಯೂಸ್ ಮೀ ಫೋನನ್ನು ಸೈಡಿಗೆ ಇಡಿ ಊಟ ಮಾಡಿ. ಇವತ್ತು ಸ್ಪೆಷಲ್ ಕಜಿಪಲ್ಲ, ಸ್ಪೆಷಲ್ ಕಜಿಪಿಲ್ಲ, ಬಟ್ ಟೇಸ್ಟ್ ಮಾಡಿ ಹೇಳಿ ಹೆಂಗಾಗಿದೆ ಅಂತೇಳಿ. ಉಪ್ಪು ಯಾವ ಇರೆಗೆ ಕಡೋಡ ಈಗ ನೀರು ಕಂತೆ ಏನು ಕೈ ಬಾರ್ದೆ ಕಂತೆ ನಾನು ಪಣೆ ಅನ್ಮಲ್ ತಿನ್ನಲ್ಲ ವೇಸ್ಟ್ ಬೇಕಾ ಖಾರ ಆವುಡವು ಮಲ್ಲ ಮಲ್ಲ ಮೀನು ಬೈಯಾಗ ಒಯ್ತು ನೋಡ್ಚ ಒಯ್ತು ನನಗ ಸರಿಯಪ್ಪ ಬೈಯಾಗ ಸ್ಪೆಷಲ್ ಅಡ್ಡೆ ಇರೆಗೋಸ್ಕರ ಬರೋಡಿರು ಪತ್ತಾರೆ ಬಾರದಿರ್ತ ಗಟ್ಟಿ ಅಬ್ಬಿ ಬನ್ನಿ ಇಲ್ಲ ಆಯ್ತಾ ಒಂದು 5-5:30 ಆಗುವಾಗ ಪತ್ತಾರಿ ಒಬ್ಬ ಬಾರ್ದಾರೆ ಕೊರ್ರೆ ಪೂರ ಕೊಯ್ಯರೆ ಮಿತ್ತುಂಡು ಪೂರ ಮೀನು ತುಲಿಯದು ಶುದ್ಧ ಮೀನು ಗೊತ್ತುಂಡಲ್ಲ ಮಾಸ ಬರ ಬುಲ್ದುಂಡು ಅದ ಮೀನು ಬಾರಿ ಶೂಕೊಂಡು ಮಾರೆ ಮೀನು ಲಾಯ್ಕಿತ್ತನ ಮಾತ್ರ ಕಜಿಪಡ್ಡೆ ನಾನು ತಿಂದೀನಿ ರೆಡ್ ಮೀನು ತಿಂದೆ ಹಾಗೆ ಇಷ್ಟ ಓಕೆ ಗಂಡ ಅದನ್ನ 5:30 ಸೊ ಯಾನು ಹರಿಪುರ ಕಡೆ ತೀರ್ತೆ ಮುಲ್ಪ ಎನ್ನ ಹಸ್ಬೆಂಡಿಗೆ ಕಡೆ ಫೋನ್ ಬಂದೆ ನಾನು ಕೊಯ್ಯರೆ ಪೂಡು ಕೊಯ್ಯರೆ ಆರೆ ಬರೋಡು ದಾಯಪಣ್ಣ ಅಲ್ಪ ಮಿತ್ತುಂಡು ಅಂಚೆ ಇಂಕಲ ಕೊಯ್ಯರೆ ಆಪಿಸಿ ಸೊ ಇತ್ತೆ ಬರ್ಪೆ ಬಂಡೇರು ಅಂಚದು ವೇಟಿಂಗ್ ಏಪ ಬರ್ಪೇನೆ ಇತ್ತೆ ಫಸ್ಟ್ ನೀರು ಬೆಚ್ಚ ಮಲ್ಪರೆ ನೀವು ಅರಿ ಒಂದು ಪೂರ ನೀರು ಆತನ ಇಂಜ ನಿಂಗೆ ಗೊತ್ತುಜ್ಜಿ ನೀರ ಇಲ್ಲಕ ತೋಜು ನಿಂಗೆ ಸೊ ಒಂದೇನಿತ್ತೆ ಬಾಡ ಅವಡ ಪಂಡ ನೀನು ಕುಂದ ಅವಡ ಇಜ್ಜ ಅಂದ್ ಗೊತ್ತುಜ್ಜಿ ತೂಕ ನನ್ನ ನೀರು ಏನ ಮಲ್ಪೇರಂದು ಎಂತ ಬಂತು ಕ್ರಿಸ್ಮಸ್ ಕೇಕಾ ಅಂದ ಕೇಕ್ ಬಂದಿದೆ ಕೋಡಂಜಿ ನೆಕ್ ಪಾಡ್ದಿನ ಬೊಬ್ಬೆ ತುಂಡ ಮಾರ್ಯಾರೆ ಆಯ್ವಲ್ತೆ ಪ್ಲೇಟ್ ಕಂಡ್ರೆ ಕೇಕ್ ಚಾಕ್ಲೇಟ್ ಕೇಕ್ ಅಂತ ಎಲ್ಲ ಕೇಕ್ ಇದ್ದ ಬೇಗ ಒಂಜಿ ಕೇಕ್ ಏತು ಮಲ್ಲ ಬಟ್ಟಲು ಅದನು ತಿಂದ ಇವಾಗ ಕೇನ್ವಿ ತಿನ್ನಿಕ್ಕೆ ಇಷ್ಟ ಜಾಸ್ತಿ ಕೊರಚೆ ಬೊಬ್ಬಾಣ ಒಂಜಿ ಪೀಸ್ ಗೆತ್ತಿಲ್ಲ ಬಡ್ಚಿನ ಬಾಯ್ ಪಾಡಿ ಮಲ್ಲೆಜ್ಜಿ ಗೆತ್ತಿಲ್ಲ ಪೂರ ಕೊರಡ್ಚಿ ಪೂರ ಕೊರಡ್ಚಿ ನೀನು ತಿನ್ನ ಮಾಯಿ ತಿನ್ನೋಡ್ಚಿ ಹೌದಿಲ್ಲ ನೀನು ತಿನ್ನ ಹ್ಯಾಪಿ ಖುಷಣ್ಣ ಕನಟ್ಲ ಪನೊಂತೆ ಕೂಡ ಹೆಂಗೆ ಕೇಕ್ ಐಸ್ ಕ್ರೀಮ್ ಕೇಕ್ ಅಂತ ಮುರಾನಿಂಜ ಕೊಡ್ತಿಜ್ಜ ಈಗ ತೆಮ್ಮ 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 ಅಂತ ಹೌದಾ ಅಮ್ಮ ಸರಜ್ಜಿ ಮಾರೆ ಮೆಲ್ಲನೆ ತಿನ್ನವಾ ಮೂಂಕುಡು ಪೂರ ವಾಡಂದು ಮೆಲ್ಲನೆ ತಿನ್ನು ಈಗ ನೀರ ಕೊಯ್ದು ಬರ್ಪ ಈ ಮೆಲ್ಲನೆ ತಿನ್ನು ಇದ ಕಮ್ಮಿ ಅಡ ದಾದಾ ಮಾಡ್ತಾ ಎತ್ತೊಂಡಾರ ಮಾತ್ರ ಕತ್ತಿ ಹೋದಲ್ಲ ಇರೋದು ಒಂಚೂರು ಫಸ್ಟ್ ನೀರು ಬೆಚ್ಚ ದೀಪ ಆಯ್ತು ಗಡಿ ಆಯ್ಕೊಂಡ ಖುಷಿಯಣ್ಣ
ಹಾಂ ದಿಕ್ಕೇಳಾತಿ ನಂಜೆ ಚೌಲಿ ದಿಕ್ಕೇಳು ಹ್ಞೂ ನಟ್ಸ್ ಚೊಕ್ಕ ನಟ್ಸ್ ಬೇಗ ಬೇಗ ತಿನ್ನು ಓಕೆ ನಮ್ಮ ಹಿರೇಕು ಹಿರೇ ಬಿದ್ದಾಡ್ದ ಮುಲ್ಪತ್ ಆತಿರ್ತಿರೋದು ಅಲ್ಪ ಕೊಯ್ಕನ ಅದು ಒಂದೇ ಪಲ ಕೊಯ್ಪಿನ ಅಲ್ಪ ಕೊಯ್ಕನ दागिर दबे अभी मेरा मुसड़ ले गया देखी जामा सर है गुंजा हाथ मुली रे इज्जा अंदा था हाँ है ना ಏತ್ ಗಟ್ಟಿನ ಗೊತ್ತು ಮಲ್ತ ಯಾಕ ತೂಡು ಗಟ್ಟಿ ತಗೊಂಡು ಮೆಲ್ಲ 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 ಅಯ್ಯೇ ಒಂದು ಬ್ಯಾಗ್ ಐನ ಆತ್ ಲಾಯ್ಕದೇನು ಅಂದೆ ಈಗ ಕಟ್ ಮಲ್ತೊಂದುಲ್ಲಾರ ಮಜೂರು ಬಲ್ಲೆ दायक भले अब नरक नीर पोर चैटे ने मूल मित्ते एक जरेगंद ಅವಳು ಅವಳು ಪೊಲೆ ಅವಳು ಆಯ್ಕೊಂಡು ಇದೆ ಈ ಮಂಗೆ ತೊಲೆ ಏತ್ ಒಂದು ತೊಲೆ ಇದು ಪೂರ ಅಂಬಡೆ ಮಂಗೆ ವೇಸ್ಟ್ ಮಲ್ನಿನ ಅಂಬಡೆ ಅಚ್ಚೆವು ಲಕೇನ ಗುಂಬಳೆ ನಾನು ತಿಳ್ಕೊಂಡಿ ವಿಡಿಯೋ ಅಂದ್ರೆ ನನ್ನ ವೀಡಿಯೋ ತಲೆ ಏ ಒಂಜಿ ರಟ್ಟು ಕೊಯ್ಲೆ ಮಾರೆ ಒಂಜಿ ಎಕ್ಸ್ಟ್ರಾ ಬೋರ್ಡ್ ಇತ್ತನ್ನ ಗಟ್ಟಿಗೆ ಒಂಜಿ ಎಕ್ಸ್ಟ್ರಾ ಕೊಯ್ಲೆ ಗೊತ್ತು ಜಿ ನಾ ಒಂದು ಸೇರಿ ಬಾಡ್ದೆ ಯಾವ ಒಂದು ಸೇರಿಗೆ ಹಾಂ ಪಡ ಬಲೆ ಬಲೆ ಅಭಿ ವಯ್ಯ ಇಂದೇ ಮೂಲುಂಡ ಅಭಿನ तीत लायक दे बाबा तीत लायक दे रे कन्नु तुजिरे बले औलंजी ओय हां याव बले तेपुले ओ बेगिन चूर तिर्तु बोरे बुर्चिदे बाबा हां चूर ओय बरपरा तिर्तु ओडे मुट्टा दे नरक नीर में नरक नीर गहन पो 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 यान ओडे बर्पिनी पोई तुगा वीर फस्ट वला मिलो आगे नडू मध्य पुनिटुन तोड़गे ಬೈಲ ಸಾಲು ಏನೊಂದು ಯಾವ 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 ಪೋಯಿ ಬೇಲಂಡು ಉಲಾಯ್ ಛೀ ಕೆಸರ್ ಬೇ ಮಗ ಏನು ಹಸ್ಬೆಂಡ್ ತುಲೆ ಅಪ್ಪ ರೆಡಿ ಮಾಡ್ತಂದು ಇಲ್ಲೇರು ಹಾಂ తెలుపు తెలుపు పత్తావుడు అవే తెలుపు తెలుపు పత్తావుడు ఇదే ಈ ವೈಕ್ಲ ರೆಡಿ ಇಲ್ಲ ಅಂತ ಗೊತ್ತು ನಿಂಗೆ ನನ್ನ ಹಸ್ಬೆಂಡ್ ಪಾಪ ತಲೆ ಪೂರ ಪತ್ತಾದೀದು ಪೋಯರು ಪಂಡ ಒಂದು ರೆಡಿ ಮಲ್ಪ ಮಗೆ ಹೇಮಕ್ಕ ಬತ್ತೇನೆ ಯಾನು ಅರಡ ಪಾತೆ ಇರ್ದಿದ್ದೆ ಪಾಪ ಆರು ಪೂರ ಪತ್ತ ಇರು ಅಂಚೆ ನಿಮ್ಮ ಕೊಯ್ತಿನ ಬಾಜನ ಪೂರ ಕ್ಲೀನ್ ಮಲ್ತು ಪಾಪ ಓಕೆ ನಾನು ವೆಂದದಿಯೋಡು ಒಂದು ಬೇಯಡ್ ಗಹನಗ ಮುಲ್ಪ ವೆಂದದಿಯೋಡು ಕನಕಿ ಚಿಂಗ್ಲೆ ಸೋಂಚದು ಮೂಲೆ ವೆಂದದಿ ಎರ ಪಂಡೇರು ನನ್ನ ಹಸ್ಬೆಂಡ್ ಗ್ಯಾಸ್ ಇಡೋದಿಲ್ಲ ಅಂದ್ರೆ ಹಂಗೆ ತಿಕ್ಕ
ಗ್ಯಾಸ್ ಇಡು. ಓಕೆ, ಗಂಟೆ ಆತಂದು 8-9 ಸೊ ಗಹನಿಗೆ ಒಂಚೂರು ಕೊಯ್ಯೆ ತಿಂದೆ. ಬಟ್ ನನ್ನ ಹಸ್ಬೆಂಡ್ ಮಾತ್ರ ದಪ್ಪ ದಪ್ಪ ಬರ್ತಾರೆ. ದಪ್ಪ ಇಜ್ಜು ಇಜ್ಜಿ ಅವು ಬೊಕ್ಕ ಅವೇನು ಎಂಚ ಬತ್ತವನ್ ಮಾರಿದ ಆತ ನೀರು ಮಲ್ದೈ ನೀರೆತ್ತು ಅವು ಆತದ ಅವು ಮೇಳ್ದ ದಪ್ಪ ದಪ್ಪ ಉಂಡು ಅವು ಹೆಂಗೆ ಅರ್ಜೆಂಟ್ ಇರ್ತದೆ ಬತ್ತಾಯ ಅರ್ಜೆಂಟ್ ಇರ್ತದೆ ನಂಚೆ ಬತ್ತಾಯ ಸರಿ ಬರ್ತಾವ ಯಾನ ಅಂಡ ಬರ್ತಾ ಇಲ್ಲ ಅಂದು ಏ ಅಲ್ಲಿ ಅಲ್ಲಿ ಬತ್ತ ಬಲ್ತ ಮಾಡಿದೆ ಪ್ಲೇಟ್ ಬಾಡ್ದ ದಪ್ಪ ತುಲಿ ಒಂದು ತುಲಿ ದಪ್ಪ ಆತನು ಅವ್ರಿಗೆ ನಡುತ್ತ ಅವು ತೆಗೆದು ಹೋಯ್ತಾ ನಡು ತೆಗೆದು ನಡುವು ತೆಗೆಪ್ಪು ಹುಡುಗಿ ತೂರು ನಡುವು ತೆಗೆದು ತಿರ್ತು ತೆಗೆದು ತಿರ್ತದ ಅದೇ ಮುಂದೆ ಬರ್ತದೆ ಕೈ ತಿರುಪು ತೆಲ್ಪುಗೆಂದು ತೂರು ತೆಲ್ಪುಂಡ ಇಜ್ಜ ಇಜ್ಜಿಲ್ಲ ಸೇಮ್ ಟು ಸೇಮ್ ಐದು ತೆಲ್ಪು ಇಂಚ ಬರ್ತದೆ ಅಂಚತ್ತ ಅವತ್ತು ಒಂದು ತೆಲ್ಪ ಬರ್ಪುಣೆ ಒಂದು ಅವು 2 ಜಾಯಿಂಟ್ ಅನ್ನೋದು ದಪ್ಪ ಆಗ್ತೀನಿ ಅವು 2 ಜಾಯಿಂಟ್ ಅನ್ನೋ ದಪ್ಪ ಆಗ್ತೀನಿ ಜಾಯಿಂಟ್ ಅನ್ನೋ ನಮ್ಮ ಅಡಿಗೆ ನೋಡಿ ದಪ್ಪ ದಪ್ಪ ಅಡಿಗೆ ಆಂಡಲ ಮೀನು ಸಾರ್ಗಲ್ಲ ಈಗ ಹಾಕೊಂಡಂತಲ್ಲ ಮೀನು ಸಾರು ಮಸ್ತು ಶೋಕ್ ಆಗ್ತದೆ ಅದೇ ಬನ್ನಿ ಅದು ನಾನು ಇದು ಮಾಡಿಟ್ಟೆ ಎಂದರೆ ಬಿಸಿ ಮಾಡಿಟ್ಟೆ. ಈಗ ನಾವು ಇದನ್ನು ಹಾಕಿ ತಿನ್ನೋ ಸೊ ಬಾತಿರ್ತ ಗಟ್ಟಿಲ್ಲ ತಿಂದಿಲ್ಲ ನಾನೇ ಕಚ್ಚು ತಿಂದೆ ಈಗ ಹನ್ನೊಟ್ಟಿಗೆ. ಸೊ ಈ ಬ್ಲಾಗನ್ನು ನಿಕ್ ಚೂರು ತಾರೆ ಮಿಕ್ಸ್ ಮಾಡ್ತಾರೆ ರುಚಿ ಆಗ್ತದ ಅತ್ತು ಚಿಪೆ ಗಟ್ಟಿ ಅತ್ತು ಪುಡಿ ತಾರೆ ಬಾರ್ದು ಅತ್ತು ಬಿರ್ಕುದೋಡು ಮೇಲೆ ಅತ್ತು ಕಡೆ ಗ್ರೇನ್ ಮಾಡ್ತಾನ ಇಂಚ ಮೇಲೆ ಮಾಡಲು ತಿನ್ನಾಗಲ್ಲ ಆಯ್ತಿದ್ದು. ಸೊ ಓಕೆ ಈ ಬ್ಲಾಗ್ ನಾನು ಹೆಂಗೆ ಮಾಡ್ತಂದಿಲ್ಲ ಮಿಗತಾ ಬ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡ್ಲೇಬೇಕು. ಮರೆಕೊಚ್ಚಿ ರಕ್ಷಿತಾ ಶೆಟ್ಟಿನ ಲಾಸ್ಟ್ ಬಿಗ್ ಬಾಸ್ ಆ ಒಂದು ಬರೋದುಂಡು. ಸೊ ಮಾತೆಲ್ಲ ಮಿಸ್ ಮಾಡ್ತಂದ್ರೆ ರಕ್ಷಿತಾ ಶೆಟ್ಟಿಗೆ ಓಟ್ ಪಾಡ್ಲೆ ದಯಪಣ್ಣ ನಮ್ಮ ಮಂಗ್ಳೂರ್ದ. ಸೊ ನಮ್ಮ ಮಂಗ್ಳೂರ್ದ ಒಂಜಿ ಪಣ್ಣ ನಮ್ಮ ಗೆಂದವಳು ಸೊ ಅಂಚಾದ ಮಾತೆಲ್ಲ ರಕ್ಷಿತಾ ಶೆಟ್ಟಿಗೆ ಓಟ್ ಪಾಡ್ಲೆ ಬಂದೊಂದು ಈ ರೀತಿ ಬ್ಲಾಗ್ನೇ ಎಂಡ್ ಮಾಡ್ತಂದಲ್ಲ ಬಾಯ್.